ಇನಿ ಯಾನ್ ನಮ್ಮ ಊರ್ದ ಸ್ಟೈಲ್ದ ಚಿಕನ್ ಘೀ ರೋಸ್ಟ್ ರೆಸಿಪಿ ಮಲ್ತೊಂದುಲ್ಲೆ ಏರಡಲ ಕೇಂದ್ರಂಡ ಪನ್ಪೇರು ಇಲ್ಲಾಡ್ ಮಲ್ತಿನ ಘೀ ರೋಸ್ಟ್ ಹೋಟೆಲ್ದಲಕ ರುಚಿ ಆಪುಜಿಂದು ನಿಕಲ್ನಲ ಒಂದುವೇ ಪ್ರಾಬ್ಲಮ್ ಇತ್ತಂಡ ಒರ ಈ ರೆಸಿಪಿ ಫಾಲೋ ಮಲ್ತದ ಘೀ ರೋಸ್ಟ್ ಮಲ್ತದ ತುಲೆ ಹೋಟೆಲ್ ತಿಕ್ಕುನಿರ್ದಲ ಬಾರಿ ಶೋಕ್ ಆಪುಂಡು ಈ ರೆಸಿಪಿ ಸುರುತ್ತ ಸ್ಟೆಪ್ ನಮ್ಮ ಚಿಕನ್ ಮ್ಯಾರಿನೇಟ್ ಮಲ್ಪುಗ 1 ಕಿಲೋ ಚಿಕನ್ ಉಂಡು ಬುಲ್ಪ ಅವಕ್ಕೆ ಒಂತೆ ಉಪ್ಪು 1 ಸ್ಪೂನ್ ದಾತ್ ರೆಡ್ ಚಿಲ್ಲಿ ಪೌಡರ್ ಒಂತೆ ಮಂಜಲ್ದ ಪೊಡಿ ಬೊಕ್ಕ 3/4 ಕಪ್ ದಾತ್ ಫ್ರೆಶ್ ಕೊಜಪ್ಪು ಪಾರ್ದು ಮಿಕ್ಸ್ ಮಲ್ತದ ಅರ್ಧ ಗಂಟೆ ಮುಟ್ಟ ಮ್ಯಾರಿನೇಟ್ ಆಯ್ರೆ ಬುಡ್ಕ ಕೊಜಪ್ಪು ಪುಲಿ ಉಪ್ಪೆರೆ ಬಲ್ಲಿ ಫ್ರೆಶ್ ಗಟ್ಟಿ ಕೊಜಪ್ಪು ಯೂಸ್ ಮಲ್ಪೊಲೆ ಜಾಸ್ತಿ ಪೊರ್ತು ಮ್ಯಾರಿನೇಷನ್ಗೆ ದಿಯರ್ ಎತ್ತಂಡ ಫ್ರಿಡ್ಜ್ದಲ್ಲ ಇದು ಬಿಡ್ಲೆ ಸೆಕೆಂಡ್ ಸ್ಟೆಪ್ ನಮ್ಮ ಘೀ ರೋಸ್ಟ್ದ ಮಸಾಲಾ ಪೇಸ್ಟ್ ಮಲ್ಪುಗ ಒಂದು ಘೀ ರೋಸ್ಟ್ದ ಮಸಾಲಾ ಪೇಸ್ಟನ್ನು ಮಲ್ತದ ಫ್ರಿಡ್ಜ್ಲ ದಿವಲಿ ಬೊಕ್ಕ ಇತ್ತಲ ಘೀ ರೋಸ್ಟ್ ಮಲ್ಪುನಾಂಡಲ ಈ ಘೀ ರೋಸ್ಟ್ದ ಮಸಾಲಾನ ಯೂಸ್ ಮಲ್ತದೆ ಮಲ್ಪೊಲಿ ಫಿಶ್ ಪ್ರಾನ್ಸ್ ಮಶ್ರೂಮ್ ಪನೀರ್ ಒಯ್ಕ್ಲ ಯೂಸ್ ಮಲ್ಪೊಲಿ ಫಸ್ಟಿಗೆ ಒಂತೆ ಮಸಾಲಾ ಪುತ್ಪುಗ 25 ಉದ್ದ ಮುಂಚಿ ಪಂಡ ಬ್ಯಾಡಿಗೆ ಮುಂಚಿದೆ ತೊಂದೆ ಬ್ಯಾಡಿಗೆ ಮುಂಚಿ ಇಜ್ಜೆಂಡ ಕಾಶ್ಮೀರಿ ಮುಂಚಿಲ ಯೂಸ್ ಮಲ್ಪೊಲಿ 1-2 ನಿಮಿಷ ನೈನ್ ಫ್ರೈ ಮಲ್ಪೊಡು ಮುಂಚಿ ಸಮ ಫ್ರೈ ಆಂಡಾಂದಿ ಅಂಚ ತೂಪಿನಿ ಪಂಡ ಅವು ಚೌಲಿ ಆಯಿ ಬೊಕ್ಕ ತೊಂಡು ಮಲ್ತು ತುನಗ ಒಂದಂ ಕ್ರಿಸ್ಪಿ ಉಪ್ಪೋಡು ಅಂಚಂಡ ಮುಂಚಿ ಸಮ ಫ್ರೈ ಆಂಡಿಂದ ಅರ್ಥ ನನ್ನ 1/4 ಚಮಚದಾತ ಮೆತ್ತೆ 4 ಸ್ಪೂನ್ ದಾತು ಕೊತ್ತಂಬರಿ 1 ಸ್ಪೂನ್ ದಾತು ಜೀರಿಗೆ 1 ಸ್ಪೂನ್ ದಾತು ಬಡಿ ಸೋಂಪು 1 ಸ್ಪೂನ್ ದಾತು ಎಡ್ಡೆ ಮುಂಚಿ 1 ಸ್ಪೂನ್ ದಾತು ಖಸ್ಖಸ್ ಒಕ್ಕ 15 ಬೇವ್ರೆ ಸೊಪ್ಪು ಯೂಸ್ ಮಲ್ದಿನ ಮಾತಾ ಇಂಗ್ರೀಡಿಯೆಂಟ್ಸ್ ದ ಲಿಸ್ಟ್ ಅಂತಿರ್ತು ಡಿಸ್ಕ್ರಿಪ್ಷನ್ ಸೆಕ್ಷನ್ ಕೊರ್ದು ಬಿಡ್ಪೆ ಉದೇನ್ ಮಾತ ಲೋ ಫ್ಲೇಮ್ 1 ನಿಮಿಷ ಮುಟ್ಟ ಫ್ರೈ ಮಲ್ಪೋಡು ಎಣ್ಣೆ ಪಾಡ್ಲ ಮಲ್ಪೊಲಿ ಪಾಡಂದೆಲ್ಲ ಮಲ್ಪೊಲಿ ಒಂತೆ ಕಲರ್ ಚೇಂಜ್ ಆಗಿಟ್ಟ ಒಂದೇನು ಫ್ರೈ ಮಲ್ಪೋಡು ಮಸಾಲ ಓಲ ಪೊತ್ತಂದಿಲ್ಲಕ ಪಂದ ಒಂದೇ ಪುಲೆ ಇಂದು ಮಾತ ಸಾಮಾನ್ದ ರೇಷಿಯೋ ಬೇತೆ ಬೇತೆ ರೆಸ್ಟೋರೆಂಟ್ ಒಂತೆಂತೆ ಚೇಂಜ್ ಉಪ್ಪುಂಡು ಅಂಡ ಮೇಜರ್ಲಿ ಸೇಮ್ ಉಪ್ಪುಂಡು ಸುರುಕಾದ ಘೀ ರೋಸ್ಟ್ದ ಕಾನ್ಸೆಪ್ಟ್ ಚಾಲಾತಿನಿ ಕುಂದಾಪುರದ ಶೆಟ್ಟಿ ಲಂಚ್ ಹೋಮ್ ಪನ್ಪಿನ ರೆಸ್ಟೋರೆಂಟ್ ಅವೇರ್ದು ಬೊಕ್ಕ ಇತ್ತೆ ದಕ್ಷಿಣ ಕನ್ನಡದ ಒಂಜಿ ಸಿಗ್ನೇಚರ್ ಡಿಶ್ ಆದ ಪೋತುಂಡು ಘೀ ರೋಸ್ಟ್ ಮಸಾಲ ಮತ್ತ ಒಂತೆ ಫ್ರೈ ಆಯಿನೆ ಅವೆನ್ ದೆತ್ತದ ಪಿದೈ ಚೌಲಿ ಆಯ್ರದೀಗ ನನ್ನ ಒಂದೇನು ಕಡೆಪಿನ ದುಂಬು ನೆಕ್ಕೊಂಜಿ 10 ಬೆಳ್ಳುಳ್ಳಿ ದಯಸಲು ಬೊಕ್ಕ ಒಂಜಿ ಎಲ್ಲೆ ತುಂಡು ಪುಳಿತ್ತ ಪಾಡ್ಗ ಬೊಕ್ಕ ನೆಕ್ 12 ಗೋಡಂಬಿ ಪಂಡ ಕ್ಯಾಶ್ಯೂಸ್ ಪಾಡಿಯರಡೆಲ್ಲ ಮಸ್ತಿ ಎಡ್ಡೆ ಆಪುಂಡು ನನಲ ಕ್ರೀಮಿ ಆಪುಂಡು ಪಾಡಿಯಡ ಇಜ್ಜೆಂಡ ಮಲ್ಲೇಚಿ ಒಂತೆ ನೀರು ಪಾರ್ದು ಒಂದೇನು ಸಣ್ಣ ಕಡೆಗ ಮಸ್ತ್ ನಿರ್ಪಟ್ ಮಲ್ಪೊಡ್ಚಿ ಗಟ್ಟಿ ಒಪ್ಪಡು ನನ್ನ ಮೂಜಿನ ಸ್ಟೆಪ್ಪಡು ಚಿಕನನ್ನು ಘೀಟ್ ಫ್ರೈ ಮಲ್ಪುಗ 3 ಸ್ಪೂನ್ ದಾತು ಘೀ ದೆತ್ತೊಂದೆ ಯಾನ್ ಮಲ್ಪ ಘೀ ಒಂತೆ ಬೆಚ್ಚ ಆನಾಗ ಅವಕ್ಕೆ ನಮ್ಮ ಮ್ಯಾರಿನೇಟ್ ಮಲ್ದಿನ ಚಿಕನನ್ನು ಪಾಡ್ಗ ಹೈ ಫ್ಲೇಮಡ್ ಫ್ರೈ ಮಲ್ಪುಗ ಫಸ್ಟ್ ಅದ 2-3 ನಿಮಿಷ ಚಿಕನನ್ನು 10 ನಿಮಿಷ ಫ್ರೈ ಮಲ್ಪೋಡು ಚಿಕನ್ 3/4 ವಾಸಿ ಬೇಯ್ನೆಟ್ಟ ಚಿಕನ್ ಒಂತೆ ನೀರು ಬೊಡಿ ಬೊಕ್ಕ ಬಾಯಿ ದೀದ್ ಬೇಯ್ಪಾಲೆ ಒಜಿ 70% ದಟ್ ಚಿಕನ್ ಬೇಯ್ತಂಡ ಅವೇನು ಬನಲಿಡ್ ದೆತ್ತದೀಲೆ ಚಿಕನ್ ಬೇಯ್ನಾಗ ಬೊಡ್ತಿನ ನೀರನ್ಲ ಯಾನ್ ಬರಿಕ್ ದೆತ್ತದೀತೆ ಬೊಕ್ಕ ಪಾಡ್ರೆ ಹಾಕೊಂಡು ನನ್ನ 4th ಸ್ಟೆಪ್ ನಮ್ಮ ಚಿಕನ್ ಘೀ ರೋಸ್ಟ್ ಮಲ್ಪುಗ ಸೇಮ್ ಬನಲೆಡ್ ಕೂಡ 2-3 ಸ್ಪೂನ್ ದಾತು ಘೀ ಪಾಡುವೆ ಬೊಕ್ಕೊಂಜಿ ನೀರುಳ್ಳಿ ಸಣ್ಣ 3 ದಿನ ಪಾಡುವೆ ನೀರುಳ್ಳಿ ಒಂತೆ ಸಾಫ್ಟ್ ಆಯ್ನೆಟ್ಟ ಫ್ರೈ ಮಲ್ಪೊಡು ನೀರುಳ್ಳಿ ಒಂತೆ ಸಾಫ್ಟ್ ಆನಾಗ ಒಂತೆ ಬೇವ್ರೆ ಪಾಡ್ಗ ಒಕ್ಕ ಬೇವ್ರೆಲ್ಲ ಒಂತೆ ಫ್ರೈ ಮಲ್ಪೊಡು ನೀರುಳ್ಳಿ ಒಂತೆ ಬ್ರೌನ್ ಆವೊಂದು ಬಂದಾಗ ಕಡಿತಿನ ಮಸಾಲ ಪೇಸ್ಟ್ ಪಾಡೋಡು ಮಸಾಲನ್ ಶೋಕುಡು ಮಿಕ್ಸ್ ಮಲ್ಪೊಡು ಉಪ್ಪು ಪಾಡ್ಲೆ ಒಂತೆ ನೀರು ಪಾರ್ದು ಶೋಕುಡು ಮಿಕ್ಸ್ ಮಲ್ಪುವೆ ಕೊಡೊಂಜಿ ಸ್ಪೂನ್ ದಾತು ಘೀ ಪಾಡುವೆ ಬೊಕ್ಕ ಚಿಕನ್ ಫ್ರೈ ಮಲ್ಪುನಾಗ ಬುಡ್ತಿನ ನೀರ್ದ ಒಂತೆ ನೆಕ್ ಪಾಡುವೆ ನನ್ನ ನೆತ್ತ ಮೋಸ್ಟ್ ಇಂಪಾರ್ಟೆಂಟ್ ಸ್ಟೆಪ್ ದಾದ ಪಂಡ ಈ ಮಸಾಲಾನ ತೊಟ್ಟಿಗೆ ಕಮ್ಮಿಡ್ಲ 20-25 ನಿಮಿಷ ಮುಟ್ಟ ಫ್ರೈ ಮಲ್ಪುಡು ಫ್ರೈ ಮಲ್ಪುನಾಗ ನಡುಟ್ಟು ಒಂತೆಂತೆ ಬೊಕ್ಕ ಒಂತೆಂತೆ ಚಿಕನ್ ಬೇಯ್ನಾಗ ಬುಡ್ತಿನ ನೀರು ಪಾಡೊಂದು ಪುಲೆ ಈ ಮಸಾಲ ಇತ್ತೆ ಶೋಕ್ ಆರೆಂಜ್ ಕಲರ್ದ ಲಕೊಂಡು ಒಂದು ಫ್ರೈ ಮಲ್ತದ ಡೀಪ್ ಡಾರ್ಕ್ ರೆಡ್ಡಿಶ್ ಬ್ರೌನ್ ಕಲರ್ದ ಆವೋಡು ಘೀ ರೋಸ್ಟ್ ಮಲ್ಪುನಾಗ 2 ಮೋಸ್ಟ್ ಇಂಪಾರ್ಟೆಂಟ್ ಪಾರ್ಟ್ಸ್ ದಾದ ಪಂಡ ಫಸ್ಟ್ ಘೀ ಗಟ್ಟಿಡ್ ಪಾಡ್ಲೆ ಬೊಕ್ಕ ಸೆಕೆಂಡ್ ಆ ಮಸಾಲಾನ್ ಆ ಘೀಟ್ ಸಮ ರೋಸ್ಟ್ ಮಲ್ಪುಲೆ ನಿಕಲ್ನ ಕೈ ಬೇನೆ ಆವೋಡು ಆತ್ನೆಟ್ಟ ರೋಸ್ಟ್ ಮಲ್ಪೋಡು ಐಕ್ಯನತ್ತ ಪುದರ್ ಘೀ ರೋಸ್ಟ್ ಇಂದುಂಡು ಎಂಕ ಮ್ಯಾಂಗ್ಳೂರ್ದೊಂಜಿ ಹೋಟೆಲ್ದ ಶೆಫ್ ದಾದ ಪಂಡೇರ್ ಪಂಡ 1 ಕಿಲೋ ಚಿಕನ್ದ ಘೀ ರೋಸ್ಟ್ ಮಲ್ಪುನಾಗ ಹೋಟೆಲ್ಡ್ ಕಮ್ಮಿಡ್ಲ 200-250 ಗ್ರಾಮ್ ಮೊಟ್ಟ ಘೀ ಪಾಡುವಿರ್ಗೆ ಅಕುಲ್ ಹೋಟೆಲ್ಡ್ ಮಲ್ಪುನಾಗ ನಮಕ್ ಇಲ್ಲಡ್ಲ ಅಂಚೆನೆ ಹೋಟೆಲ್ದಲಕ ಟೇಸ್ಟ್ ಬರುಡಾಂಡ ನಮಲ್ಲ ನೈ ಗಟ್ಟಿಡ್ ಪಾಡುಡು ಹಾಪುಂಡು ಬೊಕ್ಕ ಅರ್ಧ ಗಂಟೆ ಮುಟ್ಟ ಆ ಮಸಾಲವನ್ನು ನೈಟ್ ಶೋಕುಡು ರೋಸ್ಟ್ ಮಲ್ಪೊಡು ಹಾಪುಂಡು ನಡುಟ್ಟು ಕೋರಿದ ಬುಡ್ತಿನ ನೀರ್ಲ ಪಾಡೊಂದು ಪುಲೆ ಒಂತೆ ಬೇವ್ರೆಲ ಪಾಡೊಂದು ಪುಲೆ ನಡುಟ್ಟು ಒಂತೆ ಬೆಲ್ಲ ಪಾಡುವೆ ಯಾನ ಪುಳಿ ಬೊಕ್ಕ ಕೊಜಪ್ಪಾರ್ದ ಅಂಚ ಅವೇನು ಬ್ಯಾಲೆನ್ಸ್ ಮಲ್ಪರೆ ಒಂತೆ ಬೆಲ್ಲ ಇತ್ತೆ ಸಾಧಾರಣ 25 ನಿಮಿಷ ಅವೊಂದು ಬನ್ನಾಗ ಮಸಾಲ ಶೋಕ್ ನೆಯ್ ಬಿಡ್ತುಂಡು ಆ ಲೆಕ್ಕೋಡು ಮಸಾಲ ಬೇಯ್ತುಂಡಿಂದ ಅರ್ಥ ನನ್ನ ನೆಕ್ಕ ನಮ್ಮ ಫ್ರೈ ಮಲ್ದಿನ ಕೋರಿ ಪಾಡ್ಗ ಫ್ಲೇಮನ್ ಹೈ ದೀದ್ ನನ್ನ ಶೋಕ್ ಮಿಕ್ಸ್ ಮಲ್ಪೋಡು ಘೀ ರೋಸ್ಟ್ ಮಲ್ಪರೆ ಅಂತ ಬೇಲೆ ಜಾಸ್ತಿ ಇಪ್ಪುಂಡು ಪಂದದ ಕೈ ಬೇಯ್ಲಕ್ಕುನು ಅಂಡ ರೆಡಿ ಆಯಿ ಬೊಕ್ಕ ಅವೆನ್ ತಿನ್ನಗ ಅವು ಮತ್ತೆ ಸಾರ್ಥಕ ಎಂದು ತೋಜುಂಡು
ಚಿಕನ್ ಪಾಡಿ ಬೊಕ್ಕ ಕೂಡ 10-15 ನಿಮಿಷ ಮುಟ್ಟ ಒಂದೇನು ಫ್ರೈ ಮಲ್ಪುಲೆ. ಮುಲ್ಪ ಘೀ ಮಾತ ಶೋಕ್ ಮಸಾಲರ್ದು ಬುಡ್ತುಂಡು ಬೊಕ್ಕ ಮಸಾಲದ ಕಲರ್ಲ ಮಸ್ತ್ ಡಾರ್ಕ್ ಆತಂಡು. ಸುರುಕು ಆರೆಂಜ್ ತೋಜಂತಿನ ಮಸಾಲ ಇತ್ತೆ ಡಾರ್ಕ್ ರೆಡ್ಡಿಶ್ ಬ್ರೌನ್ ಕಲರ್ದಲ್ಲ ಕಾತಂಡು. ಅಡಿಗೆ ನಮ್ಮ ಘೀ ರೋಸ್ಟ್ ರೆಡಿ ಆಪುಂಡು. ಲಾಸ್ಟಿಗೆ ಒಂತೆ ಬೇವ್ರೆ ಪಾಡುಲಿ. ಗ್ಯಾಸ್ ಬಂದ್ ಮಲ್ತದಾಯಿ ಬೊಕ್ಕ ಒಂಜಿ 1/4 ಗಂಟೆ ಮುಟ್ಟಾವಿನ ಅಂಚಿನೆ ಬುಟ್ಲೆ ಒಂತೆ ಒಯ್ತೊಂಡ್ರೆ ಸ್ಟಾರ್ಟ್ ಆತೀನಿ ಚಿಕನ್ ಘೀ ರೋಸ್ಟುಡು. ಇತ್ತೆ ಮಟನ್, ಫಿಶ್, ಪ್ರಾನ್ಸ್, ತೆಂಜಿ, ಪನ್ನೀರ್, ಮಶ್ರೂಮ್ ಆ್ಯಂಡ್ ಈವನ್ ನುರ್ಗೆದಲ್ಲ ಘೀ ರೋಸ್ಟ್ ಮಲ್ಪುಯಿರು. ನಿಕುಲ್ಲ ಇಂಚವರ ಘೀ ರೋಸ್ಟ್ ಮಲ್ತದ್ದು ತೂಲೆ ಎಕ್ಸಾಕ್ಟ್ಲಿ ಹೋಟೆಲ್ ರೇಟ್ ತಿಕ್ಕುನ ಘೀ ರೋಸ್ಟ್ ದಲ್ಲ ಕಾನೆ ಆಪುಂಡು. ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪುಲೆ, ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಒಂದು ಎನ್ನ ಕುಡೊಂಜಿ ಚಾನಲ್ ಸೌಮ್ಯ ಶೆಟ್ಟಿ ತುಳು ರೆಸಿಪೀಸ್ ಇಂದು ಬೇತೆ ಎನ್ನ ಸೌಮ್ಯ ಶೆಟ್ಟಿ ಇಂದ ಚಾನಲ್ ಉಂಡು. ಅವೆಟ್ಟಿ ನಾನು ಹಿಂದಿ ಬೊಕ್ಕ ಇಂಗ್ಲಿಷ್ ರೆಸಿಪೀಸ್ ಪಾಡುವೆ. ತುಳು ರೆಸಿಪೀಸ್ಗಿಂದ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನಿಕಲ್ನದಲ್ಲ ಡೌಟ್ಸ್, ಒಪಿನಿಯನ್ಸ್ ಬೊಕ್ಕ ಎಂಕಿಂದಲ್ಲ ಸಜೆಷನ್ಸ್ ಇತ್ತಂಡ ಅವೆಲ್ಲ ಈಗ ಕಾಮೆಂಟ್ ಮಲ್ತದ್ದು ಪನ್ಲೆ. ರೆಸಿಪಿ ಟ್ರೈ ಮಲ್ತಾರ ಬಿರವತ್ತದ ಕಾಮೆಂಟ್ ಮಲ್ತದ್ದು ಪನ್ಲೆ ಎಂಚಾಂಡಿದ್ದು. ಥ್ಯಾಂಕ್ ಯು ಸೋ ಮಚ್.